ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಕೊಲತರು ಫಿಶ್ ಕರಿ. ಸೊ ಒಂದಿನ ಮಲ್ಪರ ನಮಗೆ ಬೋರ್ಡ್ ಆಪುನ ಇಂಗ್ರೀಡಿಯೆಂಟ್ಸ್ ನೆಟೆ ಬ್ಯಾಡಿಗೆ ಚಿಲ್ಲಿಗೆ ತೊಂದೆ ಅಂಚನೆ ತೊಟ್ಟಿಗೆ ರೌಂಡ್ ಚಿಲ್ಲಿಲ ಬರ್ಪುಣತೆ ಖಾರಗೆ ಅವೆಲ್ಲ ಯೂಸ್ ಮಲ್ತೊಂದೆ. ಜೀರಾ, ಕೊರಿಯಂಡರ್ ಸೀಡ್ಸ್, ಸಾಸಿವೆ, ಟರ್ಮರಿಕ್, ಮೆಂತೆ ಅಂಚನೆ ನೀರುಳ್ಳಿ ಅಂಚನೆ ಎಡ್ಡೆ ಮುಂಚಿ ಅಂಚನೆ ಪುಳಿ ಬೊಕ್ಕ ಬೆಳ್ಳುಳ್ಳಿ. ಸೊ ನೆಟೆ ಸ್ಪೈಸಸ್ಸನ್ನು ಮಾತ ಯಾನು ಆಯಿಲ್ ಫ್ರೈ ಮಲ್ತೊಂದೆ ಪಂಡ ಬಾಣಲೆಗೆ ಒಂಚೂರು ಎಣ್ಣೆ ಪಾರ್ದು ಅವೇನು ಮತ್ತು ಪಜ್ಜಿ ವಾಸನೆ ಪೂನ ಮುಟ್ಟ ನೀಟಾದ ರೋಸ್ಟ್ ಮಂತದ ಗೆತ್ತೊಂದೆ. ಇತ್ತೆ ಒಂದು ಚಪ್ಪಾಯಿ ಕೂಡಲೇ ನಮ್ಮ ಒಂದೇನು ಮಿಕ್ಸಿ ಜಾರ್ಗೆ ಟ್ರಾನ್ಸ್ಫರ್ ಮಂತೊನ್ಗ. ಸೊ ನೆತ್ತೊಟ್ಟಿಗೆ ನಮ್ಮ ತಾರೈನ ಪಾರ್ದು ಸಣ್ಣ ಕಡೆದು ದಿವನುಗ. ಸೊ ಕೊಲತರ ಫಿಶ್ ಒಂಜಿ ಭಾರಿ ಲಾಯ್ಕದ ಮೀನು. ಚಪ್ಪೆ ಮೀನು ಆಂಡಲ ಒಣಸ್ ಮನ್ಪರೆ ಭಾರಿ ಲಾಯ್ಕ್ ಆಪುಂಡು. ಸೊ ಮುಳ್ಳು ಸಮೇತ ನಿಕ್ಕಲು ದಕ್ಕೊಡು ಬಂದಿಜ್ಜಿ. ಸೊ ಒಂದೇನು ಮಲ್ಪೆರ ಒಂತೆ ಕಿರಿಕಿರಿ ಆಂಡಲ ಟೇಸ್ಟ್ ವೈಸ್ ಅಂತೂ ಇಷ್ಟ ಆಪುಂಡು. ಸೊ ನೆಟೆ ಕಾಯಿ ಮುಂಚಿ ಶುಂಠಿ ಆಪ್ಷನಲ್ ಬೋಡಾಂಡ ಪಾಡೋನಲ್ಲಿ ಬೋಡ್ಚಿಂಡ ಸ್ಕಿಪ್ ಮನ್ಪೊಲಿ. ನೆಟೆ ಮುಂಚಿ ಗ್ರೀನ್ ಚಿಲ್ಲಿ, ಶುಂಠಿ ಅಂಚನೆ ಆನಿಯನ್ ಅಂಚನೆ ಸಾಲ್ಟ್ ಐತೊಟ್ಟಿಗೆ ಬ್ಲೆಂಡ್ ಮಂದಿನ ಮಸಾಲ ನೆನು ಪಾಡೊಂದುಲ್ಲೆ. ಸೊ ಈ ಮಸಾಲ ನಿಕ್ಲೆಗೆ ಹೇತ್ ಹದ ಬೋಡೊಂದು ತೂದು ನಿಕ್ಕಲು ನೀರು ಆ್ಯಡ್ ಮಂತೊನ್ಲೆ. ಸೊ ಮಸ್ತ್ ದಪ್ಪ ಇತ್ತಂಡಲ ಎಡ್ಡೆ ಆಪುಜಿ. ಸೊ ನಾರ್ಮಲ್ ಮೀಡಿಯಮ್ ಕನ್ಸಿಸ್ಟೆನ್ಸಿ ದಿವೊನ್ಲೆ ಒಂದು ಆಲ್ಮೋಸ್ಟ್ ನಿಕ್ಲೆಗೆ ಕೊದ್ದಿನಾಗ ದಪ್ಪ ಆಪುಂಡು. ಬೊಕ್ಕದ ಮಣ್ಣದ ಬಿಸಿಲೆಡು ಮಂತಿನ ಕಜಿಪುದ ರುಚಿ ಅವು ತಿಂದಿನಕ್ಲೆಗೆ ಗೊತ್ತು. ಆ್ಯಂಡ್ ಮಣ್ಣದ ಬಿಸಿಲೆಡು ಮಲ್ತುಂಡ ನಮ್ಮ ಹೆಲ್ತ್ಗ್ಲ ಅವು ಮಸ್ತ್ ಎಡ್ಡೆ. ಇತ್ತೆ ಕೊಲತರು ಫಿಶ್ ಅಂತೂ ನಮಗೆ ಮಾರ್ಕೆಟಿಡ್ ಮಸ್ತ್ ಬರ್ಪುಂಡು. ಸೊ ಈ ಟೈಮಡ್ ನಮ್ಮ ಆ ಮೀನನ್ನು ತಿಂದುಂಡ ನಮ್ಮ ಬಾಡಿಗೆ ಎಲ್ಲ ಎಡ್ಡೆ ಪಂಡ ಹೈಟ್ ಇಪ್ಪುನ ನ್ಯೂಟ್ರಿಷನ್ ವ್ಯಾಲ್ಯೂಲ ನಮಗೆ ತಿಕ್ಕೊಂಡು. ಸೊ ನಾನ್ ವೆಜ್ಡ್ ಫಿಶ್ ಮಸ್ತ್ ಎಡ್ಡೆ ಅಂದೆ ಪನೊಲಿ ಚಿಕನ್ ಹಿಡ್ದು. ಸೊ ನೆಡೆಯಾನ ಫಿಶ್ನ ಕ್ಲೀನ್ ಮಂತದ್ದು ದೀವೊಂದೆ ಅವೇ ಪಂಡತೆ ಒಂದು ಮಲ್ಪೆರ ಒಂಚೂರು ಕಿರಿಕಿರಿ ಬಟ್ ತಿನಿಯರಂತೂ ಮಸ್ತ್ ಲಾಯ್ಕ್ ಆಪುಂಡು. ನೆಟೆ ತೂಲೆ ಯಾನು ಐಟ್ ಒಂಜಿ ವೀಡಿಯೋ ಏನು ಸ್ಕಿಪ್ ಆತಂಡು ಪಂಡ ಫಿಶ್ನ ಮಸಾಲ ಕೊದ್ದಿ ಬೊಕ್ಕ ಫಿಶ್ನ ಆ್ಯಡ್ ಮಂತೊಂದೆ. ಅವು ಬಾಯ್ಲ್ ಆಯ್ರೆ ಜಸ್ಟ್ ಒಂದು 5 ನಿಮಿಷ 5 ನಿಮಿಷ ಆಯ್ ಕೂಡಲೇ ಅಂದೆ ನಮ್ಮ ಫಿಶ್ ಕರಿ ರೆಡಿ ಆದುಂಡು. ಫಿಶ್ ಎಲ್ಲ ಲಾಯ್ಕ್ ಆದು ಬೇಯ್ದುಂಡು ಬಾಯ್ಲ್ಡ್ ರೈಸ್ ತೊಟ್ಟಿಗೆ ಪಾರ್ದು ಒನಸ್ ಮಂತುಂಡ ಭಾರಿ ಒಂಜಿ ಶೋಕ್ ಆಪುಂಡು. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.